ಎಂಕಲಿತ್ತ ಬ್ಲೂ ಫ್ಲಾಗ್ ಬೀಚ್ ಇಲ್ಲ ಪಡುಬಿದ್ರಿ. ವ್ಯೂ ಲೈಫ್ ಗಾರ್ಡ್ನಾಗಲ ಒಂದು ಹಟ್ ಎಂಟ್ರಿ ಇಜ್ಜಿ. I don't really know what comes next. I'm just doing my best, even though I'm so stressed out. Everything just feels like a test that I fail, so depressed when I can't seem to get out. ನೀವು ಬ್ಲಾಗ್ ಮಾಡ್ಬೋದು. ಹೊಸ ಜನ ಇದ್ದೀರ ಮಾರೆ. ಈಗ ಹೊಸ ಜನ ಲೋಹಿತ್ ಕುಮಾರ್, ಹಾಯ್. ಏ ಪರ್ಬು ಪಂತೆ ಎದ ಬಂತೀನಿ ಬೇಗ 5 ನಿಮಿಷ ದುಂಪಂದು ಮಾರೆ. ಏನ ಬಂತೀನಿ, ಏನ ಕಾಪನ್ ಪಕ್ಕಡಿ ಮದ್ವೆ ಏರ್ನ. ಅವನದ್ದು ಮದುವೆ ಆಗಿದೆ ಈಗ. ಹುಡುಗಿ ನೋಡ್ಲಿಕ್ಕೆ ಹೋಗುದು. ಲೋಹಿತಿಗೆ ಒಂದು ಹುಡುಗಿ ಬೇಕಂತ. ನೋಡ್ಲಿಕ್ಕೆ ಹೋಗುದು, ಮತ್ತೆ ಅವನನ್ನು ಕಾರಲ್ಲಿ ಕೆಳಗೆ ಇಳಿಸುದು. 5 ನಿಮಿಷ ದುಂಪಂದು ಮಾರೆ ಪಕ್ಕಡಿ ಬೊಕ್ಕ ಎದ ಬಂತೀನಿ ಎದಾಗ ಅದಕ್ಕೆ ನಾನು ಪನ್ನೆದ ನಿಗಲೆ ನಾನು ಮಣಿಪಾಲ ಉಲ್ಲ ಅಂದಿನಿ. ಉಮ್ಮಿ ಬಂಡೆ ಉಡುಪಿಡುಲ್ಲ ಬಂಡೆ ಈ ಪಂತ ಜನ ಉಡುಪಿಡುಲ್ಲ ಅಂದು. ಡ್ರೈವರ್ ಐತೆ, ಎಕ್ಸ್ಪರ್ಟ್ ಆತದ ಮರಣಿ ಮಾರ. ರಿವರ್ಸ್ ಗೆಪ್ಪರೆ ಪೋಡಿ ಉಂಟು. ಕಡ್ಂಜಿ ಕಾರ್ಡ್ ಇತ್ತಾರೆ ಮಾರ. ಒಂಜಿ ಒಡೆ ಒಂದು ಪ್ಲಾನ್ ಮಲ್ಪಂದೆ. ಆಯ್ ಶೆಟ್ಟಿ ಬಜಿ ಡ್ಯಾಶ್ ಅದು ನಿನ್ನೆ ಬನ್ನದ ಪ್ರಶಾಂತ್, ನಿನ್ನೆ ಬನ್ನದ ಏನು ಪ್ಲಾನ್ ಮಲ್ಪಲಂದು ಪ್ಲೇಸ್. ಜೋಗ ಪೋಯಿ ಬಂದೆ, ಲಕ್ಕನೇ ಲೇಟ್ ಆದ್ರೆ. ಜೋಗ ಒಡೆಗೆ. ಯಾರು ಬನ್ನಿ? ಈ ಬನ್ನಿ, ಹಾ? ಈ ಬನ್ನಿ ಲಕ್ ಇತ್ತು, ಲಕ್ಕಿನ ಬನ್ನಿ. ಅಂದು ಮಾರೆ ಇಂಕೊಂಜಿ ಎಲ್ಲ ಕಾಲೇ ಮಲ್ತು ಜರ್ತ ಮಾರೆ. ಅಂದು ಬೊಕ್ಕ ಪತ್ರ ಗಂಟೆ ಕಾಲ್ ಮಲ್ತದ ಮಾರೆ. ಗೊತ್ತು, ಯಾನು ಅಲ್ಲ ಉಡುಪಿಡಿತ್ತೆ ಒಮ್ಮೆ ಕಾಲ್ ಅಂತದ್ದು ದೆಂದ್ರು ಕಟ್ಟೆ ಒಳ್ಳೆ ಬಲ್ಲ ಅಂತ. ಯಾಕಂದ್ರೆ ಉಂಡೆ ಉಡುಪಿಡಿಲ್ಲ ಉಂಡೆ ಯಾರು ಬೊಕ್ಕ ಪನ್ಪೆ ಬಟ್ ಬರ್ಪೆನ ಪನ್ಪೆ ಅಂತೆ. ಈ ಬೊಕ್ಕ ಕಾಲ್ ಮಲ್ತದಲ್ಲ. 10:30 ಆದ್ರೆ ಡ್ಯೂಟಿ ಹೋಗ್ತಾನೆ. 12 ಗಂಟೆ ಡ್ಯೂಟಿ ಅವನಿಗೆ. ಮಧ್ಯಾಹ್ನ. 12ರಿಂದ 9. ಕಾಪು ಬೀಚ್ಗೆ ಸ್ವಾಗತ. ಕಾಪು ನನ್ನ ಬೀಚ್. ಅಂಬಾನಿ ದತ್ತಪುತ್ರ. ಓಲ್ಲ ಮಾರೆ, ರಜೆ. ಫ್ರಿಡ್ಜ್ ಬುಕ್ ಅನ್ಪಿ. ಶೆಟ್ಟಿಗೆ ಒಂಜಿ ಫ್ರಿಡ್ಜ್ ಬಾಡಿಗೆ ಶೆಟ್ಟಿಗೆ. ಶೆಟ್ಟಿಗೆ ಒಂಜಿ ಫ್ರಿಡ್ಜ್ ಬಾಡಿಗೆಯಾ? ಶೆಟ್ಟಿಗೆ ಹೋಗೋಣ, ಶೆಟ್ಟಿ ಬರಡೆ ಕೆತ್ತನ ಆಯ್ ದಾಗಿ ಆಯ್ ಕಾಲ್ತಾ ಇಡ. ಡಬಲ್ ಡೋರ್ ತಗೊಂಡು. ಅತ್ತೆ, ಫ್ರೀ ಅದಾಗ ಫ್ರೀ. ಏನ? ಫ್ರೀ ಅದಾಗ ಫ್ರೀ. ಒಂದು ಬತ್ತಿನ ಆತ ಡ್ಯೂಟಿಗೆ. ಇದಕ್ಕೊಂಜಿ ಒಂದು ಸೈಡ್ ಹೀರೋ ರೋಲ್ ಉಂಟು ಮಾರೆ, ಮಲ್ಪೋಣ ಪ್ರಜ್ವಲ್ ಯೂಟ್ಯೂಬ್. ಕತೆ ಬರತ್ತೀನಿ, ಕತೆ ಬರತ್ತೆ ಒಂಜಿ ಡೈರೆಕ್ಷನ್ ಕತೆ ಕತೆಯಾ. ಐದು ಪ್ರಭುತ್ವ ತೆಜ್ಜಿಯ. ಹೀರೋ ಹೀರೋ. ಹೀರೋಯಿನ್ ನಾಡ್ದಿತ್ತು. ಹೀರೋ ಇಲ್ಲ ಉಂಡುಗೆ. ಅವ ಆಯ್ನ ನಾಡುಂದು. ಅತ್ಯ ಬಲೆಯ ರಜೆ ಮಾಡಿ. ಹಾ ಬನ್ನ. ರಜೆ ಮಾಡು. ಇಜ್ಜಿಯ ಆಪುಜಿಯ. ಎದ ಫ್ರೀ ಅದಾಗ. ಏನ? ಫ್ರೀ ಅದಾಗ ಫ್ರೀ. ಲೋಹಿತ್ ಮಾತಾಡ. ಬಂತ ನೆಟ್ಲ. ಹಾ ಸರಿ. ಕಾಲ್ ಮಾಡ್ಬೋದು. ಹಾ ಸರಿ, ಬಂತು. ಕಸ್ಟಮರ್ ಆಗ್ತೇವೆ. ಯಾರು ಯಾರು ಅಲ್ಲ, ಆಯ್ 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 ವೆಜ್ಜಲ್ಲಿ ಪಾಡಿ ವಂಟಿಗೆ ನಮ್ಮ ಶೂಟಿಂಗ್ ಅಂತ ಮಾರೆ ಎಂಗೇಜ್ಮೆಂಟ್ ಅಷ್ಟ. ಪೊಣ್ಣು ದೂರ ಮಾರೆ. ಆಯ್ ಪನ್ನೆ ಮಾರೆ, ದಿಗಿಲ ದಿಗಿಲ ನ್ಯಾಯ ಅರ್ಥ ಮಂತ್ ಪನ್ನೆ ಮಾರೆ ಬೆಟ್ಟಂತ ದಾದಕ್ಕೆ ನಾಯಿಗೆ ಕೆಟ್ಟವ. ನಿತಿನ್ ಆಯ್ತು, ಪಣ್ಣು ತೀರ ಬನ್ನ ಗಾಡಿ ಬಂತು ಜತ ಮಾರ, ಬೇಜಾರುಂಡೆ. ಕಾರ ಏನೋ ಬಂತದೆ. ಆ ಐಕೆ ಕಾರ್ಗೆ ತಂದು ನಿಮ್ಮ ಕೊಂಡು ತೋರಿ ಅವರು ಹೋರೆ. ಇತ್ತ ಲೋಹಿತ್ಗೆ ಪೊಣ್ಣು ದೂರ. ಒಲ್ಲಾರ ಒಲ್ಲಾರ ಒಲ್ಲಾರ. ಲೋಹಿತ್ ಪೊಣ್ಣು ದೂರ. ನೀವು ಒಲ್ಲಾರ. ಕೂಲಿಯಾ ಉಡುಪಿ ಕಡಪಾಡಿ. ಬಾಲ ನೀರು. ಕಾಪು ಕಾಪು. ಏಜ್ ಬರ್ಪಾಡ ಬಾಲ. ಹಾ ಬರ್ಪಾಡಿ ಹೋಲ್ಪ. ಒಂಜಿ ಗಂಟೆ ಫ್ರೀ ಮಲ್ಪ ಬಾಚಿಗೆ ನಾನು. ಒಂಜನ್ ನೀನು ವೈಟ್ಲ ಬಲ್ಲ ಇಡೆ ಬಲ್ಲಿ ಬಕ್ಕ ಬಂತ ಬಿಸಿ ಉಂಟು. ಹಾ ವಾ ಸರಿ ಸರಿ. ಶನಿವಾರ. ಶನಿವಾರ busy. ಈ ಮಂಡೆ ಹೆಚ್ಚಿನ ಒಂದು ಮೂಲಂಜಿ ಟೆಂಪಲ್ ಆತನ. ನೋಡಿ ಹೋಗ್ತಾ ಮೂರು ವನಸುಂಡಿ ಮಧ್ಯಾಹ್ನ ಕೂಡ. ಮೂಲ ಮೂಲ. ಅಂತೆ. ಮೂಲ ಪುರದಲ್ಲಿ ಫೋಟೋಗೆ ಎತ್ತು ಮುಲ್ಲ ಮತ್ತೆ ಇಲ್ಲ ನಿಕ್ಕೊಂಜಿ. ಬೋಡಿ. ಒಣ ಸ್ವಲ್ಪ ಬಡಲ ಒಂದುಂಡು ಮಾರೆ. ನಾನು ಬಟ್ರ ಇದು ಕೂಡ ಅಂಚಿ ಇಂಚಿ ಇಂಚಿ. ಒಂದು ಅತ್ತಿಯ. ಒಂದು ಉಚ್ಚಿಲ ಮಾರೆ. ಅವು ನಮ್ಮ ಟಾಪ್ ಉಂಟು ಪಡಬಿದ್ರದ ಬೀಚ್. ಹೈಯೆಸ್ಟ್ ಐಕ್ ಒಂದು ಸಿಕ್ಕಂತ. Blue flag. Clean ಬಂಡ. ಕ್ಲೀನ್ ಕ್ಲೀನ್ ಉಂಡು. ಅಲ್ಲ, ಪಾರ್ಕ್ ಬರಂಡತ್ತ. ನಾನು ಪಾರ್ಕ್ ಉಂಟು, ಮುಪ್ಪರು ಬೇಕು ನೋಡಿ ಹೊಲ ಬೋರೆ. ಎಂಟ್ರಿ ಫೀಸ್ ಉಂಡು ಅವಳು. ಕೊನ್ನ ಬರ್ಲಿದ್ದು ಅಲ್ಲಿಗೆ. ಕವೆ ಉಪ್ಪುನ. ಅತ್ತೆ ಫ್ರೆಂಡ್. ಅತ್ತೆ ಕೇಂದಿ ಮ್ಯಾರೇಜ್. ಅದ ಕವೆ ಏರೇನು. ಒಂದು ಮೊಗವೀರ ಭವನದಲ್ಲೇ ಶೆಟ್ಟಿ ನಿನ್ನ ಮಾತ್ರ ಇಲ್ಲಿ ಮಾಡುವಾಯ್ತಾ? ಶೆಟ್ ನೋಡು, ಒಳ್ಳೆ ಉಂಟು ನೋಡು, ವ್ಯೂ ಎಲ್ಲ ಒಳ್ಳೆ ಬರ್ತದೆ ಯೂಟ್ಯೂಬ್ ವಿಡಿಯೋ ಹಾಕ್ಲಿಕ್ಕೆ. ಯೂ ಟರ್ನ್ ಮಲ್ಪು. ಯೂ ಟರ್ನ್ ಮನ್ಪು ಕೂಡ. ಪಡುಬಿದ್ರೆ ಬೀಚ್, ಉಚ್ಚಿಲ ಬೀಚ್ ಅಲ್ಲಿ ಹೋಗುದಿಲ್ಲ ಮಾರೆ. ಕಾಪು ಬಸ್ ಕೂಡ. ಈ ಬೋತಾನ ಅಡೆ ಉಚ್ಚಿಲ ಬೀಚ್ ಬೋತಾನ? ಉಚ್ಚಿಲ ಬೀಚ್ ಇಜ್ಜಿಯಾ? ಬೀಚ್ ಒಳ್ಳೆ ಅವು ಬೀಚ್. ನೀರು ಉಂಡತೆ ಅಲ್ಲಿ. ಓ. ಅವು ಸಾಯಿರೋದತ್ತ. ಅತ್ತಿಯ. ಏನಪ್ಪ? ತೋಜ. ತೋಡ? ಎಂಟು ಬರ್ತದೆ ಕೂದಲು ಕೂಡ ಒಮ್ಮೆ ಕಾಪು ಬಸ್ ಬೀಚ್. ಅನ್ನ ಮಾರೆ, ಕಾಪು ಬೀಚ್, ಉಚ್ಚಿಲ ಬೀಚ್. ಕಾಪು ಹೋಗ್ಬಿಟ್ಟಿದ್ದಾನೆ ತಿರಗೊಂಡ. ಇಜ್ಜಿಯ ಮೂಲಿ ಅಲ್ಪನ ಪೋರೆ. ಮೆಲ್ಲ ಮಾರೆ. ಏರಿ ಯಾನ. ನಂದಿಂದೆ ದೀತು ಬೈಕ್. ಅಲ್ಪನ ಪೋರೆ. ಒಂದಿಯಾ ಒಂದತ ಅಲ್ಲ ಟೆಂಪಲ್ ಹೋಗ್ಬಿಡು. ಎಲ್ಲೂರು ಎಲ್ಲೂರು ಒಂದು ಲೆಫ್ಟಾ? ಲೆಫ್ಟ್ ರೋಡ್ ಉಂಟು. ಹಾ, ಮೂಲ ರೋಡ್ ಉಂಟು left. ಅವು ದೇವಸ್ಥಾನ. ಮೂಲೆ. ಅವು ದೇವಸ್ಥಾನ ಹೋಗಿಯಾ? ಒಂದು ದೇವಸ್ಥಾನ ಎಲ್ಲೂರು. ಅವು ಅಂಡ್ ಎಂಡ್ ಅವು ಅವಳು. ಗೊತ್ತ ಗೊತ್ತ ಅವ್ರೊಡತ್ತೆ ವಾಪಸ್ ಕಾಪು. ಈ ಬಂದ್ಬಿನ್ ಪಡುಬಿದ್ರಿಗೆ ನಿಂಗೆ ಮಿಸ್ ಆಣವು. ಮಿಸ್ ಆಣ. ಹಾ, ಈ ಎದುರು ಮೂಲ ಟರ್ನ್ ಮಲ್ಪ ಮೂಲ ಹತ್ತವು. ಕೆಲವು ಬೋರ್ ಮಂಗೈ. ಕಟ್ಟ ಕಟ್ಟ ಕಲ್ಲು ಪಕ್ಕಡೆ. ಆ ಅವಿ ಪಡುಬಿದ್ರಿ ಬಂದ್ಬಿನಿ ಅವು ಅಲ್ಪ ಅಂಚಿನೆ ಪೋರೆ ಇಂಚಿನೆ. ದುಂಪು ಅದು ಲೆಫ್ಟ್ ಹಾಕೊಂಡ್ ಬರೋದು. ಕಾಪು ಹತ್ತನ ಈಗ. ಇದು ಕಾಪು ಹತ್ತನಿಯಾ? ಇವಾಗ ಯೂ ಟರ್ನ್. ಉಂಟು ರೈಟ್ ಸೈಡ್ ಸುಲ್ಲ, ರೈಟ್ ಸೈಡ್ ಒಂದು ಒಂದು ಗಾಡಿ ತೂಲ ಮರೆ. ಈ ಹೊರಡೆ ಹೂವು ಏನೋ ಅಲ್ಲಿ ಚಾಯರ್ ಇತ್ತದ, ಸ್ಟೋನ್ ಬೆಂಚ್ ಇತ್ತದ. ಅಂದಂದು ಕುಲ್ಲರೆ ಬರೋದು. ಹಾ, ಅವು ಪಡಬಿದ್ರೆ ಬೀಚ್ ಅಂದ್ಯ. ಸ್ಟ್ರೈಟ್. ಸ್ಟ್ರೈಟ್ ಬು ದಾದ ಬ್ಲೂ ಫ್ಲಾಗ್ ಗೊತ್ತು ಮಾರೆ ನಾಳೆ ಇಜ್ಜೆ. ಕ್ಲೀನ್ ಉಂಡು ಯಾನ್ ಪಂಡತ್ ಒಂದು ಬೀಚ್. ನೀರು ಭಯಂಕರ ಉಂಟು. ಬ್ಲೂ ಫ್ಲಾಗ್ ಮೂಲತ್ತು. ಬ್ಲೂ ಫ್ಲಾಗ್ ಅಂಚೆ. ಅಂಚೆ ಬೋಡಿ. ಲೆಫ್ಟ್ ಬಯ್ಯ. ಹೋದರ್ಕೆ ಮೂಲೊಂಜಿ ಬೋಟ್. ನೀರು ತುಲೆ. ಪ್ರಜ್ವಲ್. ಮರಿಯಲತ್ತ ಹಾ. ಅವು ಏತ ಕೋಟಿದ ಬೋಟ್. ಹಾ, ಒಂದೊಂದು. ಅವು ಅಲ್ಪ ಅಲ್ಪನಾ? ಉಂಟು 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 ಐತೆ. ಬ್ಲೂ ಫ್ಲಾಗ್ ಓ ಬ್ಲೂ ಒಂದುಂಡತ್ತ, ವಾಟರ್ ಟ್ಯಾಂಕ್ ಬ್ಲೂ ಉಂಡು. ಹಾ, ಅವೇ ಆಯ್ತು ಮಿತ್ರ, ಬ್ಲೂ ಫ್ಲಾಗ್ ಉಂಟು. ಹೋದರ್ಕ. ಬ್ಲೂ ಫ್ಲಾಗ್ ಏನೋ ಬರೀತೀರಿ ಏನು? ಹುಲ್ಲನ್ನ ಸಾವು. ಕುಲ್ಲಲ್ಲಿ ಐಟ್ ಕುಲ್ಲರಿಗೆ ದೀತಿ ನಾವು. ಹೋಯ್ತು ಹೋಲ್ ಹೊರಿ ಹೋತೆ. ಅಂದು ಪೋದವಲ್ಲ ಪ್ರಶಾಂತ ತೂದು. ಅಗಲ್ ಫೋಟೋ ಇಪ್ಪುರಿ ಪೋದಲ್ಲ ಪ್ರದೀಪ. ಪೂರ ಬಂದ್ ಮಲ್ದಿರು ಪ್ರಶಾಂತ. 30 ರೂಪಾಯಿ ಎಂಟ್ರೆನ್ಸ್ ಫೀಸ್. ದಾದಂಡು ದಾಲಜ್ಜಿ ಅಂಚಿನ ದಾಲಜ್ಜಿ. ಒಂದು ಕಪಲ್ಸ್ ಪೂರ ಬತ್ತೆಡಲ ಹಾಕುವ ಪ್ರಶಾಂತ ಅಂಚಿನ ಒರಿಯ ಒರಿಯ ಮರ್ಪಿನಕಲೆ ದಾಲಜ್ಜಿ. ಮುಪ್ಪ ರೂಪಾಯಿ ಅಟ ಮದ್ಮೆ ಹೋಗಲ್ಲ ಸರ್ ಅಲ್ಲಿ 30 ರೂಪಾಯಿ. ಬೀಚ್ ಮ್ಯಾನೇಜರ್. ಹಾ, ಒಂದು ಸರಿ ಅಣ್ಣ ಪ್ರದೀಪ್ ನುಗ್ಲ. ಲೇಬರ್ಸ್. ನೆಕ್ಸ್ಟ್ ದೂರಗೆ ಏನಾಗಿದ್ದು? Blue flag, blue blue flag ಸಿಕ್ಕಿದೆ ಈಗ. ಫುಲ್ ಬೀಚ್ ಬರ್ತಿದೆ ಅದು. ಯಾಕಡೆ ಹೆಂಚಿಗೆ ಏನು ನಿಮಗೆ 30 ರೂಪಾಯಿ ಏನಕ್ಕೆ ಬೇಕಾದ್ರೆ? ಒಂದೇ ನಂಗೆ ಪೂರ ಸಿಟಿ ಸಿಟಿ ಕೊರೋಣ. ಭಯಂಕರ ಮೇಸ್ತ ಮಂಡೆ ಕೊರಡು. ಬಲ ಬಲ ಬಲ. ಬ್ಲೂ ಪ್ಯಾಕ್ ಏನ್ಗೆ ಕೇನಿಯಾ ತುಲ ಆಗಲು ಘಟ್ಟದಾಗ ಬೈದು. ಸಿಟಿ ಹಿಡಿಯಲ್ಲ. ಬ್ಲೂ ಫ್ಲಾಗ್ದು, ಬ್ಲೂ ಫ್ಲಾಗ್ದು ಒಂದು ಪನ್ನ ಏನು? ದಾದ ಎಂಚ ತುಯ್ಯ? ಅಂದು ಎಂಚುಂಡು ಇದೆಲ್ಲ ಎಂತೀಯ ಒಂಜಿ ಒಪಿನಿಯನ್ ಪನ್ ಮಾರ ಎಂಚುಂಡು. ವಿಡಿಯೋದ ಕೆಲವರು ಬರ್ಪಿರ್ತ ಆಗಲೇ ಗೊತ್ತಾಗ್ಬಿಡುತ್ತಾ ಎಂಚುಂಡು. ಆ? ಏಡು. ಏಡು ಬಂದ. ಫಸ್ಟ್ ಆತವ್ ಏಡು ಸಹ ಏಡು, ಫಸ್ಟ್ ಏಡು ನಾವು ಫಸ್ಟ್ ಏಡು. ಭಕ್ತ ಮಾತಿ ಸಾಲ. ಬೀಚ್ ಓಪನ್ ಇತ್ತಂಡ ಕೊರಲಿ. ಓಕೆ, ಬೀಚ್ ಟೈಮ್ ಪಾಸ್ ಆಗೋಣ, ಕೂಲರ್ ಆಗೋಣ. ಬೋಟಿಂಗ್ ಒಬ್ರು ಬಂದ್ ಮಲ್ದಿರತ್ತ. ಬೋಟಿಂಗ್ ಕೂಡ ದಾಲ ಇಜ್ಜೆ ಇಟ್ಟು ಇದು. ಅದು ಇತ್ತನ್ಗೆ ಬಂದ ಆತನ್ಗೆ ಅದ. ನೀರು ಉಂಟು ನೋಡು ಅದು. ಪಾರ್ಕಿಂಗ್ ಇದು ಕೂಡ? ಕೂಡ ಮುಪ್ಪೈ. ಪಾರ್ಕಿಂಗ್ 30 ಕೂಡ, ಎಂಟ್ರಿ ಫೀಸ್ 30 ರೂಪಾಯಿ. ಮೂಲ ದೀಪ ನಾಡು ಕೂಡ ಮುಲ್ಲದಿ ಕೊರಡದು ಬಂದಿದ್ದಾವದು. ವಿಜ್ಜಿ ಅಮೌಂಟ್. ಪ್ರಜ್ವಲ್ ಮುಂಬೆ ನಿಂಗೆ ಪ್ರದೀಪ್ ನಂಗೆ ಜಂಜಿ ಬತ್ತಿರು ಅಲ್ಲಿ ಹೋದಂಜಿ ಯೂಟ್ಯೂಬ್ ಪಾಡಿ ಅವು ಅವ್ವಣ್ಣ ಭಯಂಕರ. ಯಾವ ಏರ್ಲ ಬರ್ತೀರಿ? ಮಲ್ತಿದ್ರು. ಯಾವ ಏರ್ಲ ಬರ್ತೀರಿ? ಮಲ್ತಿದ್ರು. ತೆಂಜಿ ಮೂರು ತೋಟಿದ್ದೀನಿ ಪತ್ತರ ತೋರೆ ಮಾತ್ರ. ಅದು ಬರೋಡ ಯಾಪ? ಅಂಜಿ ಯೂಟ್ಯೂಬ್ ಪಾಡ್ಗಯ ಜಂಜಿ ಬತ್ತು ನಿಂಚ. ಕತ್ತಲೆ ಇನ್ನು ಮೇಲೆ ವಿಡಿಯೋ ಹಾಕೋಣ. ಎಂಕಲ ಫೋನ್ ಪೂರ ವಾರ್ಪುಂಡು ಕತ್ತಲೆ ಬಯ್ಯ ಪೂರ. ಪೂರ. ತೆಂಜಿ ಬದ್ ಬರ್ಪ ಜಾಳು ಬಿಡಿದು ಪತ್ತರ. ಅತ್ತೆ ಹೋಟೆಲ್ ಮ್ಯಾನೇಜ್ಮೆಂಟ್ ಇಪ್ಪಣದ ಅಗಲೆ ಇಪ್ಪುಣಿಗೆ. ಜಿಂಜಿ ಬರ್ತೀರಿ? ಹಾ. ಏನೇ? ಅಂದ್ಯ ಜಂಜಿ ಫಸಲ್ ಪೇರ್ದ ಜೀವದ. ಹಾ. ಅವೇನು ರಡ್ಡು ಕೈ ಜಂಜಿ ಕಟ್ಟ ಅಂತ ಉಂಟಲ್ಲ. ಕಟ್ ಮಲ್ಪರೆ. ಕಟ್ ಮಾತ್ರ ಕೈಪ್ ಅನ್ಬಿಡುದೆ. ಕಟ್ ಮಲ್ಪನೆ ಮಾತ್ರ. ನೀನು ಕೂಡ ಬೈದಿನಿ. ನಾನು ಇರೇಡ್ ಕವರ್ ಪೇರ್. ಬೈದಿನಿ. ಅಂದ್ರೆ ಜಂಜಿ ಬತ್ತವರ ಏದು ಗಂಟೆ ಬತ್ತ ನೈಟಾ? ಈ ಅದ ಇವಾಗ ಆಂಡ ಆಂಡ ಹಿಂಗ. ಒಂದು ಟ್ರಿಪ್ ಹೋಗಿದ್ರು ಜೋಕು. ಇದೊಂದು ಪ್ರೇಕ್ಷಣೀಯ ಇದೊಂದು ಪ್ರೇಕ್ಷಣೀಯ ಸ್ಥಳ. ಲೂಪ್ ಆಗಿದೆ. ಎಲ್ಲರೂ ಲೈನ್ ಆಗಿ ನಿಂತ್ಕೊಳ್ಳಿ ಸಾಲಾಗಿ. ಗೈಡೆನ್ಸ್ ಆಗಿ. ಎಲ್ಲರೂ ಸಾಲಾಗಿ ನಿಂತ್ಕೊಳ್ಳಿ. ಊರಂತ ಇಲ್ಲ. ಬಡ ಒಂದುಂಡು ಬಡ ಒಪ್ಪಡು. ಪ್ರದೀಪ್ ಕೊಂಜಿ ಶವರ್ಮ ಸಿಕ್ಕದಿದ್ದೀನಿ. ಶವರ್ಮ ಶವರ್ಮ ನಾಡೊಂದು ಫೋನ್ ಅಲ್ಲ ಎಂಕಲ್. ಎಂಕಲ್ ನಿತಿನ್ ನಾಡೊಂದುಲ್ಲ, ಐದು ಜನ ಅಲ್ಲ, ನಿತಿನ್ ಬರೋದಿಲ್ಲ ಇತ್ತೆ. ಕ್ಯಾನ್ಸಲ್ ಆಂಡ್ ಬೇಜಾರುಡಿಲ್ಲ. ಶವರ್ಮ ಕ್ಯಾನ್ಸಲ್ ಆಗ್ತದೆ. ಏನೈತೆ ಇಂತ ಏನು ಆರ್ಡರ್ ಅಂತೀನಿ, ಏನು ಆರ್ಡರ್ ಅಂತೀನಿ. ಅಡಿಗೆ. ಏನ ಏನಂದು ಮಲ್ಲ ಇಂಚ ದುಂಡು ಮಾರೆ. ಚಿಕನ್ ಚಿಕನ್ ಅಂತ ತಗೊಂಡ. ಗೀ ರೈಸ್ ಕಬಾಬ್. ಲೋಹಿತ್, ಸ್ಟಾರ್ಟ್ ಮಾಡಿ, ಬ್ಯಾಟಿಂಗ್ ಸ್ಟಾರ್ಟ್ ಮಾಡಿ. ಎಂಗಲ ಎಷ್ಟು ಎಷ್ಟು ಬರ್ತೀರಿ ಎಂಗಲ? ಫೋನ್ ಮತ್ತೊಂದು ಕೊಂಚ ಲವ್ ಬಡಿ ಬಡಿಯ. ಡ್ಯಾಮೇಜ್ ಪಕ್ಕಡೆ ವಿಡಿಯೋ ಅಂತದಲ್ಲೇ. ತುಲ ಮದ್ಮ ಎಲ್ಲಿ ಅಲ್ಲ ನನ್ಗೆ ಎಪ್ಪುಲ. ಒರಿ ಮದ್ಮೆ ಆತಿನ ಇರ್ಲಿ, ಒರಿ ಮದ್ಮೆ ಇರ್ಲಿ, ಮತ್ತೆ ರಡ್ ಜನ ಒರಿ ರೆಡಿ ಇಲ್ಲ ಒಲ್ಲು. ಲೋಹಿತ್ ದಾದ. ಲೋಹಿತ್ ಕುಡರ ಪೋಯಿ, ಕುಡರ ತೂಕರ ಪೋಯಿ. ಇಲ್ಲಿ ಪಡವಿಂದ ಇಟ್ಟು ಹೋದ್ ಗೊತ್ತ. ತೋಟದ ಹತ್ಯ ಒಂಚೂರು ನೀರು ಒಟ್ಟು ಫೋಟೋ ಪೇಪರ್ ಫಾಲ್ಸ್ ಫಾಲ್ಸ್ ಅಂತ ಯಾವ ತೋಟ ನೀರು ಒಟ್ಟು ಫಾಲ್ಸ್ ಅಂತ. ಒಮ್ಮೆ ಫಾಲ್ಸ್ ಒಂದು ಇಂದ್ರಳ್ಳಿ ರೋಡ್ ಸಂಕದ ನೀರು. ಸಂಕದ ನೀರು falls. Side ಬರ್, ಸೈಡ್ ಬರ್. ಒಂದು ಲಾಸ್ಟ್ ಯಾಪ ನಾವು ವಾರದ ಮಧ್ಯ ರಜವನ್ನು ಏರ್ಬಾರ್ದು. ಸಿಗ್ಗ. ಈಗ ಬಾಯ್. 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 ಬಾಯ್ ಬಾಯ್. ಸಿಗ್ಗ. ಈ ಒಂಚು ಸಿರ್ಗದ ಬನ್ ಬಾಯ್ ಬನ್. ಈಗ ಒಂಜಿ ವಿಡಿಯೋ ಸರಿ ವೈದ್ಯ. ಬಾಯ್ ಬಾಯ್ ಪ್ರತಿಭಾ, ಬಾಯ್ ಬಾಯ್, ಸಿಗ್ಗ, ಬಾಯ್ ಬಾಯ್. ನಾನು ಬೈಕ್ ಗಾಡಿ ಬರ್ತೇನೆ, ನಾನು ಸೀದಾ ಇಲ್ಲ ಹೋಗ್ತೀನಿ. ಇಂಥ ವಿಡಿಯೋ ಐತೆ, ಇಷ್ಟ ಲೈಕ್ ಮಾಡ್ಕೊಳ್ಳಿ, ಶೇರ್ ಮಾಡ್ಕೊಳ್ಳಿ. ಬಾಯ್ ಬಾಯ್. ಏನಾಡು? ಬಂದಂತೆ ಕೂಡ. ಕಾಣ. ಸಾವಿರ. ಮುಂದೆ ಯೂಟ್ಯೂಬ್. ಎಂದು.